ನಿಕ್ಲ ನಿಕ್ಲಲ್ಲ ಮಾಡಿ ಮಾತ್ರ ಇವರ ನೂಕುರೆ ದೇವರ ಕೈತಲ್ಲಿ ಪ್ರಾರ್ಥನೆ ಹಾಯ್ ಮಾತೆರೆಗ್ಲ ನಮಸ್ತೆ. ಸೊ ಫೈನಲಿ ನಿಂತೆ ಮಂತ್ರಾಲಯಕ್ಕೆ ಪೋಯಾರ. ಸೊ ರೂಮ್ ಇರುಲ್ಲ, ಸೀದಾ ಮಂತ್ರಾಲಯಕ್ಕೆ ಹೋಗ್ತೀರ. ಮಸ್ತ್ ಎಕ್ಸೈಟೆಡ್. ಎಂಚ ಇಪ್ಪುದಾಯ್ತಾನೆ ನಂಡ ಫಸ್ಟ್ ಟೈಮ್ ಪೋಂದುಲ್ಲೆ, ಮಸ್ತ್ ದಿನದ ಕನ ಅಂಚಾದ. ಸೇರ್ ಮತ್ತೆ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಜರದೆ ಮತ್ತೆ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ವಿಡಿಯೋ ತುಂಡೆ ರಡ್ಡು channel VJ Kavitha's world and VJ Kavitha's talks channel subscribe ಮಾಡಿ ಸಪೋರ್ಟ್ ಮಳೆ ಬ್ಲಾಗ್ ಶುರು ಮಾಡ್ತದ. ಎಸ್, ಬ್ಲಾಗ್ ಸ್ಟಾರ್ಟ್ ಪ್ರತಿ ಸಲ ಪನ್ಪೆಂಕ್ಲೆಲ್ಲ ಅಮ್ಮ ಮನ್ಪುನಂಚಿನ ಅಮ್ಮ natural hair and shampoo, dandruff, long hair, ticket, black hair, shine ಮಾತೆಕ್ಲ help ಆಪುಂಡು. ನಿಕ್ಲೆಗ್ಲ ಬೋರ್ಡ್ ಮಿತ್ರ description phone number WhatsApp hi ಪಂದ್ ಮೆಸೇಜ್ ಪಂಡೆ ನಿಕ್ಲೆಗ್ ನಿಕ್ಲೆ ಪೂರ ಡೀಟೇಲ್ಸ್ ಬರ್ತದೆ. And more news and updates ಅಮ್ಮ natural hair and shampoo Instagram page check ಮಾಡ್ತಾರೆ. ಮುಲ್ಪದ ಪ್ರಾಬ್ಲಮ್ ಅದು ಗೊತ್ತಾ? ನೀರು ಮಾತ ದಪ್ಪ ದಪ್ಪ ಮಾಡಿ ಬೆಚ್ಚ ನೀರು ಅದಾ ಬೆಚ್ಚ ಉಂಡು. ಸೊ ದಪ್ಪ ದಪ್ಪ ಆತ ನಿಂದು ಆತು ವಿಚಾರ ಮಾತ ಮಾತೆಲ್ಲ ಬಂದ್ರೆ ನೀರು ದಪ್ಪ ಬಂದು. ಸೊ ಇಂಚಿ ಬತ್ತಂಡ ನಿಗಲು ಇಲ್ಲಲೇ ತರಕ್ ಪೂರ ಮೀಯೊಂದು ಬಲೆ ತರಕ್ ನೀರಿತ್ತ, ಬಟ್ ಒಂದು ಫಾರ್ಮಲ್ಗ್ ಪಾರ್ದು ತರಕ್ ಒಂದು ನೀರು ಬೈತಂಡ ತರೆ ಫುಲ್ ಇದು ಆವೊಂದು. ಸೊ ನೀರು ಅನ್ಸದೆ ನಿಕ್ಲು ಬನ್ನಗ ಕಣಲೆ ದಯ ಪಂಡ ಸರ ಮಾತ ಪೋಪುಂಡು ಅಂಚ. ಲಚ್ಚುಗು ಬೇತೆ ಅಂಗಡಿ ತೊಂದಿತ್ತೆ, ಅವಳಿಗೆ ಟೈಟ್ ಆಪುಂಡು ಐಕ್ ದುಂಬುದಾನೆ ಅಂಗಿ ಪಾಡ್ನ. ಮಾತ ರೆಡಿ ಆವೊಂದುಲ್ಲೆರ್ ಇರ್ತದೆ. ಹಾ, ಚಿಕ್ಕ ಯಾನ್ ಮಾತ್ರ ಚುಡ್ಡಾರ ಆಗ್ತದೆ. ಆ ಅದೇ ಬರ್ತಾರತ್ತ ಗುರಿಕಾರ್ಲು ಪೂರ. ಎಂಕ್ಲೆಗ್ ಬೆಡ್ ಪೂರ ಇತ್ತಂಡ ಕೋಟ ಬೆಡ್ ತಿಂದು ಪೂರ ರೆಡಿ ಆಗುಲ್ಲೇರು. ಮುಲ್ಪೊಂತೆಲ್ಲೇರು ಮಮತಕ್ಕ ಮೂಲುಲ್ಲೇರು. ಮಮತಾ ಆಯ್ ದಿಗ್ಗ. ಕಾಟನ್ ಸೀರೆ ಬಣ್ಣ. ಇಂದು ಇಪ್ಪಾಡು ಶೋಪುನು. ನಿಕ್ಲ ನಿಕ್ಲಲ್ಲ. ಟೂರ್ ಕಡಪುಡ್ಲ. ಮೂಲು ಕ್ಯೂ ತೂನಾಗನೆ ದರ್ಶನ ಮುಗ್ತದೆ ಭಕ್ತ. ಎಂಚಾಂಡಿ. ಮಾತ್ರ ಇವರ ನೂಕುರೆ ದೇವರ ಕೈತಲ್ಲಿ ಪ್ರಾರ್ಥನೆ ನೂಕುಪೇರು. ಮಸ್ತ್ ಖುಷಿ ಆಂಡ್ ಮಸ್ತ್ ದಾಯೆ ಮುಲ್ಪ ಜೋಕ್ಲಿತ್ನಗ್ಲಿಗ್ ವಿದ್ಯೆಗ್ ಅಕ್ಲೆ ಹುಡ್ಪೇರು. ಸೊ ಅಂಚಾದ್ ಬಾಕಿದ ಕಡೆ ಎಂಕ್ ಲಾಸ್ಟ್ ಟೈಮ್ ಟೆಂಪಲ್ ಒಂದು ಬೇಜಾರಾದಿತ್ತು, ಜೋಕ್ಲಿತ್ನಗ್ಲೆ ಪೂರ ಬುಡ್ಪುಜೆರ್ ಅಂತ ಅಂದ್. ಸೊ ಮುಲ್ಪ ಬುಡಿಯೇರು ಅಂತ ಬೇಗ ದರ್ಶನ ಆಂಡ್ ಒಂಜಿ ಒಂಜಿ ಗಂಟೆ ಲೈಟ್ ದರ್ಶನ ಆಂಡ್. ಏಳು ಜನ ಇಲ್ಲೇರು ಒಕ್ಲ ಅಕ್ಲಿ ತೊರ್ತು ಬರ್ಪೇರು ಗೊತ್ತಿಜ್ಜಿ ಬಾಲೆ ಪತ್ತೊಂದು ಆರ್ಪೇರು can ಪೋಯೆ. ಸೊ ಬೇಗ ಬೇಗ ದರ್ಶನ ಆಂಡ್ ಎಂಕ್ಲೆಗ್. ಕಲ್ಪ ತೂವೊನ್ಲೆ ಈಗ ನಂಬರ್ಸ್ ಉಂಟು, ಬೇತೆ ಬೇತೆ ನಂಬರ್ಸ್ ಉಂಟು ಉಲಾಯಿ ಪೋಯರೆ ಮತ್ತ ಐನ್ ತೂ ಒಂದು ಬತ್ತನ ನಿಕ್ಲೆಗ್ ಕರೆಕ್ಟ್ ಬೇಗ ದರ್ಶನ ಆಪುಂಡು. ಬೊಕ್ಕ ಪೂಜೆ ಮನ್ಪಂಡ ನಿಕ್ಲೆಗ್ ಎರಡು ಎರಡು ಜನಕ್ಕೆ ಫ್ರೀ ಕೊಡ್ಪೇರು ಸರ್ವ ಪ್ರಸಾದ ಸರ್ವ ಸೇವೆ. ಬೊಕ್ಕ ಕೆಲವೊಂದು ಪೂಜೆ ಉಂಟು, 300 ರೂಪಾಯಿದ ಪೂಜೆ. ಸೊ ಐಕ್ ಎರಡು ಎರಡು ಜನ ನಿಕ್ಲೆ ಬಿಡ್ಪೇರು. ಅಂಚ ಪಂಡದ ಬೇಗ ಅತ್ತು ಒಂಜಿ ಅರ್ಧ ವಸ್ತಿ ನಿಕ್ಲೆ ಜನ ಕಮ್ಮಿ ಆಪ್ಲಕ್ಕ ಬಿಡ್ಪೇರು ಅಂಚ. ಸೊ ಪೂರ ತೂವೊನ್ಲೆ ಬರ್ಪುನಗ್ಲಿ. ಮಸ್ತ್ ಖುಷಿ ಆಂಡ್ ಫೈನಲಿ ಡ್ರೀಮ್ ಟೆಂಪಲ್ ಬತ್ತೆ. ಅದು ಬಿಸಿ ಫುಲ್. ಜನತ ದೇವರ ದರ್ಶನ ಅಂಡ್ ನನ್ನ ಬಾಕಿ ದಾಖಲು ಬರೋಡತ್ತೆ. 7 ಜನ ಪಿದ ಇಲ್ಲೇರು, ಅಕ್ಲಿನ ಗುಡಿ ಪೂಜೆರು, ಎಂಕಲೆ ಗುಡಿಯರು. ಅಂಚ ಬೇಗ ಅಂಡ್ ಬೊಕ್ಕ ಹಸ್ಬೆಂಡ್ ಇತ್ತು. ಅದು ಬ್ಲಾಗ್ ಮಂತೊಂದಿಲ್ಲ, ಈ ಜನ ಬ್ಲಾಗ್ ಮಂತಾರಲ್ಲ ಆತಿಜಿ. ಸೊ ಮೊಬೈಲ್ ಅಲೌಡ್ ಉಂಡು, ತೊಂದರೆ ಇಜ್ಜಿ. ಬ್ಯಾಗ್ ಮಾತ್ರ ಪತೊಂದು. ನಾಮ ನಾಮ. ನಮ್ಮ ಫೋನೆಲ್ಲ ಚೆನ್ನಾಗಿ. ಲಾಡು ದರ್ಶನಪುರ. ಸೊ ಇಲ್ಲಾಗ ರೂಮ್ ಪೋಯರೆ ರಿಕ್ಷಾ ಕಾತೊಂದಿಲ್ಲ. ರೂಮ್ ಪ್ಲಸ್ ಅದ ಬಂದ ಹಾಕಲ್ಲ. ನಾನು ರಿಕ್ಷಾ ಎಲ್ಲ ಉಂಟು. ಪೂರ್ವಿಗ ನಾಮ ಇದ್ದೀನಿ. ಸ್ಪೆಷಲ್ ನಾಮ. ಆಮ, ಸ್ಪೆಷಲ್ ನಾಮ. ಅಂತ ಮಂತ್ರಾಕ್ಷತೆ ಆಯ್ತಾ? ಐಕ್ ಎಂಕ್ಲೆಗ್ ಮೂಲ ಒಂದು ಸ್ಪೆಷಲ್ ನಾಮ ಮಾತಾರೆ. ಬಿಸ್ನೆಸ್ ಬಿಸ್ನೆಸ್ ಆತ. ಏನು ಕೇಳಿನಾಗ ಬೊರ್ಚಿ ಕಾಸು ಬೊರ್ಚಿ ಬಂಡೆ. ಅದಕ್ಕೆ ನಮ್ಮ ಭಕ್ತರು ಕೊಂಡು ಕೊಡೋರಿಗೆ ಅವನು ಮೂಲ ಪ್ಲಸ್ ಮಾರೆ. ಮಿನಿಮಮ್ ಚಾರ್ಜ್ ನಿಜ್ಜಿ ನಮ್ಮ ಕೊರ್ನ ಕಾಸು ರಚ್ಚಿಲ್ಲ ಅಲ್ಬಿರಾವು. ಬೆರಂಗಾಯಿ, ಬೆರಂಗಾಯಿ, ಬೆರಂಗಾಯಿ. ಆಯುಂಜಿ ಅತ್ತನೇ ತೊಂದರೆ ಮಾರೆ. ಕಂದನಿ ಇಲ್ಲ, ಬೀಡಿಯ ಮಂಪೊಡಿಯಾ, ಬೀಡಿಯ ಲಚ್ಚಿನ ಬೀಡಿಯ ಮಂತಂದಿಲ್ಲ. ಚಪ್ಪಲ್ದಲ್ಲಿ ಕಾಣ್ಪ ಚಪ್ಪಲ್ ಓಡಿ ಚಪ್ಪಲ್. ದೇವಸ್ಥಾನ ಮತ್ತಕ್ಕನ ಚಪ್ಪಲ್ ಕಂಡ ಇಂಕಲ್ ಪಾಡೊಡ್ಚಿ ಚಪ್ಪಾಲೆ ನಲ್ಲ ತಿಕ್ಕು ಚಿಂದೆ. ಇನ್ನೊಬ್ಬರು ಉಂಟಾ? ఒకదా ಟೆನ್ಷನ್.